ಜನಕ್ಕೆಲ್ಲ ಮುರಿಯನ ದಾದೊಂದು ಗೊತ್ತು ಕೆಲವು ಉಪ್ಪ ನಮ್ಮ ಎಡ್ಡೆ ಆಪುನ ಎಂತುದು ಕೆಲವೇರೆಗೆ ತುಯ್ಯರ ಆಪುಜಿ ಕೆಲವೇರೆಗೆ ನಮ್ಮ ಏತ ಎಡ್ಡೆ ಆಪನ ಆತ ಬರ್ ಜನಕ್ಕೆಲ್ಲ ತೂಂಡ ಆ ಒಂದಿನಕ್ಕೆಲ್ಲ ಮುರಿಯದಿ ಒಂದೇ ಉಪ್ಪೇರು. ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬೇರ್ ಅಸ್ತರು ಟಾಕ್ಸ್. ಸೊ ಒಂಜಾತ್ ಸಮಯ ಆಯ್ಬೊಕ್ಕ ಇಲ್ಲದ ವ್ಲಾಗ್ ಬಂದಂದಿಲ್ಲ ಪಾತೆರೆಲ್ಲ ಆಪುಜಿ ದಾದ ರೀಸನ್ ಪಂಡ ಒಂಚೂರು ಹೆಲ್ತ್ ಇಶ್ಯೂ ಆತಂಡು ಥ್ರಾಟಡ್ ನಮ್ಮ ಸಿಕ್ಕೆ ಪುಕ್ಕೆ ಉಷ್ಣ ಪೊಕ್ಕೆ ಆಪುಂಡತಿ ಅಂಚ ದೊಂಡೆದಲ್ಪ ಆತಂಡು ಪಾತೆರೆ ಆಪುಜಿ ನೀರು ಪರ್ರೆ ಆಪುಜಿ ಒಣಸುಂಡ್ರೆ ಆಪುಜಿ ಕಿರಿಕಿರಿ ಅದು ಪೋತುಂಡು ಅಂಚ ಅದೇ ವ್ಲಾಗ್ ಮನ್ಪೆಲ್ಲ ಪೋತಿಜ್ಜಾಂಡು ಓಕೆ ಏತ್ ದಿನ ಬಂದು ವ್ಲಾಗ್ ಪಾಡಂದು ಪುಟ್ಟ ಎನ್ನ ಚಾನಲ್ಗೆ ಇಫೆಕ್ಟ್ ಆಪುಂಡು ಪಂದಿತ್ತೆ ವ್ಲಾಗ್ ಮಂತೊಂದುಲ್ಲೆ ತೇನಿ ಬಯ್ಯದ ಅಡಿಗೆ ರೆಡಿ ಮಂತೊಂದುಲ್ಲೆ ಇಂದಾದ ಪಂಡ ಗಂಜಿಲ ಎಡ್ದೆ ಪುಡಿ ಚಟ್ನಿಲ ಗಂಜಿ ದಯಮಂತ ತಿಂಡಿ ಪಂಡ ಅಟ್ಲೀಸ್ಟ್ ಉಂಡ್ರೆ ಆಯ್ಚಿಂಡ ತೆಲಿಯಂಡಲ ಪರಲಿ ಅದ ಪಂದು ಗಂಜಿ ಮಂತೊಂದಿದೆ ಒಂದೇ ಕೇಳಿ ಗಂಜಿ ಬೇಯೊಂದುಂಡು ಕುಡೊಂದಿ ಕೇಳಿ ಎಡ್ದೆ ಪುಡಿ ಚಟ್ನಿ ಮನ್ಪೆರೋಂಡು ಪ್ರಾಪರ್ ಅದು ತೋಚ್ಪೋಜಿ ಇಕ್ಲಿಗೆ ಮಾತ್ರ ಗೊತ್ತುಂಡು ಎಡ್ದೆ ಪುಡಿ ಚಟ್ನಿ ಎಂಚ ಮನ್ಪನ್ ಪಂದಂದ್ರೆ ಇಕ್ಲಿಗೆ ನಾವು ವಾಯ್ಸ್ ಡೇ ಗೊತ್ತಾವು ತುಂಬದಾಗ ಜೋಶುಡು ಮಲ್ಲ ಸ್ವರಟ್ಟು ಪಾತೆರೆ ಆಪುಜಿ ಬರೀ ಎಳ್ಳೆ ಸ್ವರಟ್ಟು ಪಾತಿರಂದಿಲ್ಲ ಮರ್ದಕ್ಕೆ ಪೋಡಲ್ಲೇ ಪೋಡಿಗೆ ಹಾಪುಂಡು ಕೆಲವರ ಗೂಗಲ್ ಸರ್ಚ್ ಮಾಡ್ಕೊಂಡಾಗ ಇಟ್ಟು ಒಂದೊಂಜಿ ತೋಚ್ಪನ್ನಾಗ ಒಂದೊಂಜಿ ಪಣ್ಣಾಗ ಮಂಡೆ ಹಾಳು ಹಾಪುಂಡು ದಾದ ಮರ ಮಲ ಸಿಕ್ಕು ತೋಚ್ಕೊಂಡು ಅದು ಕಿವಿ ಬೇನೆಲ್ಲ ಹಾಪುಂಡು ಹೋಪ್ ಮನ್ಪುಗ ದೇವ್ರ ದೈಟ್ದಲ್ಲ ಮಲ್ಲ ಪ್ರಾಬ್ಲಮ್ ಆದಿಪ್ಪರಲ್ಲಿ ಉಷ್ಣ ಪೊಕ್ಕಿನ ಆದಿಪ್ಪಡಿ ಎಲ್ಲ ಬೊಂಡ್ಲರಿತು ನೋಡು ತೂಕದ ಅದು ಹಾಪುಂಡು ಬಂದು ತೆರಪ್ಪುರ ಅಡಿಗೆ ಅನ್ಪುಗ ಬಚ್ಚುಂಡು ಮಸ್ತ್ ಬಚ್ಚುನಿಕ್ಕೆ ರೆಸ್ಟ್ ಮಾಡ್ಬೋದು ತೆಮ್ಮ ಮತ್ತು ಮುರಣಿ ಬೇನೆಡು ಜ್ವರ ಬರುವಂತಂದು ಉಡುಪಿಗೆ ಡ್ರಾಮಾಗೆ ಪೋದಿತ್ತ ಆ ವ್ಲಾಗ್ ನಿಕ್ಲಿ ಕೋಡದ ವ್ಲಾಗ್ ತೂದಿಪ್ಪಾರು ಉಡುಪಿಗೆ ಪೋದು ಬತ್ತಿ ಬುಕ್ಕ ಹೆಲ್ತೇ ಸರಿಜ್ಜಿ ಅನ್ನ ಚೂರ ಸರಿಜ್ಜಿ ಹೆಲ್ತ್ ದಾದ ಬಂದು ಗೊತ್ತಿಜ್ಜಿ ಸಿಗ್ತಾರಮ್ಮ ರಪ್ಪ ಅಡಿಗೆ ಅನ್ಪುಗ. ಸೊ ಗೈಸ್ ಮುರಂದ ವ್ಲಾಗ್ನ ಇನಿ ಕಂಟಿನ್ಯೂ ಮಂತೊಂದುಲ್ಲ ಮುರಣ್ಣೆ ಆ್ಯಕ್ಚುಲಿ ದಾದ ಪಂಡ ಏನು ತುಯರತ್ತ ಲಾಸ್ಟ್ ಕ್ಲಿಪ್ ಒಂದು ನುಂಗೆಲ್ ಎಡ್ದೆ ಪೊಡಿ ಪಾರ್ದು ಫ್ರೈ ಮಂತೊಂದಿಪ್ಪನಾಗ ವೀಡಿಯೋ ತಿತ್ತು ಮೊಬೈಲ್ ತಿತ್ತಿಗೆ ಬೊಕ ಹಿಂಗೆ ನೆನಪಾಯ್ಜಿ ವೀಡಿಯೋ ಮಾಡ್ತಾರೆ ಹುಷಾರ್ಲಿಜ್ಜ ಅನ್ಪಂದಿತ್ತೈತೆ ಏನು ದೊಂಡೆಡು ಉಷ್ಣ ಪೊಕ್ಕೆ ಆದಿತ್ತು ಪನ್ನೆಲ್ಲ ಅನ್ಸೋದು ಬೊಕ ನೆನಪಾಯ್ಜಿ ಇಂಕ ಬೇರೆ ಜೋರು ಬಚ್ಚೊಂದು ಎತ್ತಂಡು ಅನ್ಸ ಬೊಕ ಸ್ಟಾಪ್ ಮಂತ ವೀಡಿಯೋನು ಇತ್ತು ಇನಿ ಕಂಟಿನ್ಯೂ ಮಂತೊಂದಿಲ್ಲ ವ್ಲಾಗ್ ಆಫ್ಟರ್ 2 days ಕಂಟಿನ್ಯೂ ಮಂತೊಂದುಲ್ಲೆ ಟೈಮ್ ಇಜ್ಜಿ ಪನ್ಪುನ ಹಿಡ್ದೆಲ್ಲ ಹುಷಾರಿಜ್ಜಿ ಮೇಯ್ನ್ ಅದು ಆ್ಯಕ್ಚುಲಿ ಇತ್ತೆನ್ನ ಥ್ರಾಟ್ ಸರಿ ಆಯ್ತು ದೊಂಡೆ ಸರಿ ಆತಂಡ ಮುರಣಿ ಅವು ದಾದ ಬಂದೆ ಗೊತ್ತುಜಿ ಜನಕ್ಕೆಲ್ಲ ಮುರಿಯನ ದಾದ ಗೊತ್ತುಜಿ ಕೆಲವು ಉಪ್ಪ ನಮ್ಮ ಎಡ್ಡೆ ಆಪುನ ಎಂತುದು ಕೆಲವೇರೆಗೆ ತುಯ್ಯರ ಆಪುಜಿ ಕೆಲವೇರೆಗೆ ನಮ್ಮ ಏತ ಎಡ್ಡೆ ಆಪನ ಆತ ಬರ್ ಜನಕ್ಕೆಲ್ಲ ತೂಂಡ ಆ ಒಂದಿನಕ್ಕೆಲ್ಲ ಮುರಿಯದಿ ಒಂದೇ ಉಪ್ಪೇರು
ಯಾನೇನಪ್ಪಂಡೆ ಯಾನೇಪಲ ಶುಕ್ರವಾರ ಸಕ್ಕು ಅಕ್ಕನ ಅಕ್ಕನಡೆ ಪೋಪೆ ಗೊತ್ತುನತ ಉಪಡ ಚಿಲ್ಲ ಅಕ್ಕನಡೆ ಪೋಪೆ ಯಾನು ಅಂತ ಸಕ್ಕು ಅಕ್ಕನಡೆ ಅಕ್ಕನ ದೈವ ಉಂಡಲ್ಲ ಪೂಜೆ ಮಾತ ಒಂದಿಪ್ಪ ಶುಕ್ರವಾರ ಬೇತೆ ಬೇತೆ ಕೊಡು ಜನಕ್ಕಲು ಮಾತ ಬರ್ಪೇರು ಅಕ್ಕನ ಪ್ರಾಬ್ಲಮ್ಸ್ಗೆ ಪರಿಹಾರ ಮಾತ ಕೇಂದ್ರ ಮಾತ ಬರ್ಪೇರು ಯಾನ್ಲ ಇತ್ತೊಂಜಿ ಈತ್ ಮಟ್ಟಿಗೆ ಮಿತ್ ಬೈರೆ ಬಂದು ಪಂಡ್ರೆ ಕಾರಣದ ಅವಲ ಅಂದು ಗೊತ್ತಾಣೆ ಅನ್ಸದು ಏನೊಂದು ಅಕ್ಕ ಗಡೆ ಪೋಯಿರ್ತಾನೆ ಅನ್ಸದು ಆರ್ನೊಟ್ಟಿಗೆ ಪೋದಿತ್ತು ಅಲ್ಪದಲ್ಲ ಪಂಡಿಜಿ ಅಂದ ಹಿಂಗಿಂಚು ದೊಂಡೆ ಬೇಂದ ಅಲ್ಲ ಪಂಡರೆ ಪೋಯ್ಜಿ ಅನ್ನು ಉಲೇ ಪೋನಾಗ ಮಂತ್ರ ದೇವತೆಗೆ ದರ್ಶನ ಅರ್ಪನಾರ ಅಣ್ಣೆಲ್ಲಿರು ಅಕ್ಕನ ಕಂಡನಿ 6 ಇಂಚಿನ ಏಪಲ ಕೊರ್ಪಲಕಂಡು ತೀರ್ಥ ಕೊರಿಯೆ ದೇವೇರ್ನ ತೀರ್ಥ ಪಡೆದು ಇಲ್ಲಡೆ ಬತ್ತಿ ಬುಕ್ಕ ಎನ್ನ ದೊಂಡೆ ಬೇನೆ ಸರಿ ಆತುಂಡು ಎಂಗವು ಆಶ್ಚರ್ಯ ಆಯ್ನಿ ಒಂಜಿ ವೇಳೆ ಸೈಂಟಿಫಿಕ್ಲಿ ಥಿಂಕ್ ಮನ್ಪುಂಡ ಒಂದು ಸೈಂಟಿಫಿಕ್ ಆದ ಎಂಕೊಂಜಿ ಇಲ್ನೆಸ್ ಪಂಡ ಹುಷಾರಿಜಂತ ಆದಿತ್ತದುಂಡ ಮರ್ದಡ್ ಕಮ್ಮಿ ಆತೋಡು ಮರ್ದು ಪರ ಸ್ಟಾರ್ಟ್ ಮಂತದ 4 ದಿನ ಆಡಲ್ಲ ಎಂಕ್ ಪೇಯ್ನ್ ಜಾಸ್ತಿ ಆಯ್ನತ್ತಂದೆ ಕಮ್ಮಿ ಆತೀನಿ ಇಜ್ಜಿ ಆನೆ ಕಾಂಡಡೆ ಪೋನಗಳ ಜೋರ್ ಬೆಳೆದ ಅಕ್ಕಡ ಪಾತ್ರ ಅಕ್ಕಂಡ ಪಾತ್ರೊಂದುಲ್ಲೇರು ಯಾನ್ ಜಸ್ಟ್ ಓರೆಡು ಇಂಚ ರಿಯಾಕ್ಟ್ ಕೊರೊಂದುಲ್ಲೆ ಪಾತ್ರ ಅವನಿಜ್ಜೆ ಹಿಂಗ ಅಂಚ ಬೊಕ್ಕ ಪಿರವತ್ತು ದಿಲಡೆ ಬಂದಾಗ ಆ ಪಾತ್ರ ಅವನುಂಡು ದೊಂಡೆ ಬೇನೆ ಒಂಜಿ ಆಲ್ಮೋಸ್ಟ್ 85% ಫುಲ್ ಪೋದಿತ್ತು ಪೇಯ್ನ್ ಎಂಕ್ ಇಜ್ಜಿನ ಉಬ್ಬಿಂದನಿಗೆ ನಗ ಇಂಚ ಮಂತೊಂತೆ ಯಾನು ಗೊತ್ತಾಂಡೆ ಆತ್ ಬೇನೆ ಅಂತು ನಿಂಕ್ ಕೈ ಇಂಚ ಮಂತೊಂತೆ ಅವು ತಡೇರೆ ತೀರುಜಿ ಅಂಚ ಮದ ಗುಳ್ಳೆ ಮದ ದೊಂಡೆಡ ಅನಾಗ ಸೊ ಇಂಕ ಆಶ್ಚರ್ಯ ಅಂಡ್ ಅಪ್ಪ ಗೊತ್ತಂಡು ಜನಕ್ಕೆಲ್ಲ ಮುರಿಯನೆ ಅವು ದೇವೇರ್ನ ತೀರ್ಥಡೆ ಪೋಯಿನಿ ಬಂದಂದು ದಾಲಂಪರ ಅಪ್ಪಜಿ ಕೆಲವೊಂದು ಜನಕ್ಕೆಲ್ಲ ನಮ್ಮಡ ಪಾತೇರ್ಜಿಂಡಲ್ಲ ನಮ್ಮೊಟ್ಟಿಗೆ ಇಜ್ಜಿಂಡಲ್ಲ ನಮ್ಮ ಪಿರೌಡು ನಾಯಿ ಬಗ್ಲಕ್ಕ ಬಗ್ಲು ಒಂದಿಪ್ಪುವೆರು ದಾಲಮನ್ಪರ ಅಪ್ಪಜಿ ನಮ್ಮ ಮಕ್ಕಳು ಅದಿಪ್ಪುವೆರು ಕೆಲವರ ಪಿದೆ ಕೆಲವೊಂದು ನಮ್ಮನ್ನು ತೂಂಡ ನಮ್ಮ ಮಕ್ಳಿದಲ್ಲ ಅನ್ಯ ಎಲ್ಲ ಮಂತಿ ಪೂಜ ಅಕ್ಲಿಗೆ ನಮ್ಮನ್ನು ತೂಂಡ ಒಂದು ಪೂಜ ಸೊ ಮತ್ತಿಪ್ಪುಂಡು ಹೇಟರ್ಸ್ ಮತ್ತಿಪ್ಪುವೆರು ಕೆಲವು ಮಲ್ಲೆತ್ತು ಸ್ಕಿನ್ ಮತ ತೂಲಿ ಹುಷಾರಿಜಂದ ಅದು ದಾಲ ಮೋನೆ ಕೇರ್ ಮನ್ಪುನ ಅದತ್ತು ಪುಡ್ಸೋತಿಜ್ಜಿ ದಿತ್ತದ ಅದನ್ನ ಐನಿ ಸ್ಟಾರ್ಟ್ ಮನ್ಪೋಡು ಸ್ಕಿನ್ ಕೇರ್ ಮಾತ್ರ ಸ್ಟಾರ್ಟ್ ಮನ್ಪೋಡು ಅಂಚ ಅದಿಂತ ವ್ಲಾಗ್ ಒಂಜಿ ಎಂಡಿಂಗ್ ಕೊರಡಿತ್ತು ನಿಂಗೆ ಕೊಡದ ವ್ಲಾಗ್ ನಿಕ್ಕಲ್ತು ಇರತ್ತ ಉಡುಪಿದ ನಾಟಕಕ್ಕೆ ಬೋದಿತ್ತಿನ ವ್ಲಾಗ್ ಅವಳು ಆಂಡು ಒಂಜಿ 2 ವಾರ ಆಂಡ್ ಅಂದು ಉಡುಪಿಗೆ ಪೋದು ಬರ್ತದೆ ಟೈಮ್ ಇಜ್ಜಿ ವ್ಲಾಗ್ ಪಾಡಂದೆ ಮಸ್ತಿನ ಆಂಡ್ ದಾದನ ನಿಖಿಲ್ ಪ್ರೇಮನ್ ಪ್ಲೇ ಆಯ್ನ ಅದು ಬೇಗ ಫುಲ್ಲಿ ರಿಕವರ್ ಅದು ಮಾತು ಸರಿಯಾಗಿ ಒಡ್ಪಂದು ಮರಣಿ ಬೇನೆಡ್ ಜ್ವರ ಬರ್ತಿತ್ತು ನಿಂಗೆ ಗೊತ್ತಾ ಇಂಕ ಆ ಟೈಮ್ ಮತ್ತೆ ವ್ಲಾಗ್ ಮನ್ಪರಿ ಇಷ್ಟ ಇಜ್ದೆ ಪಂಡ ಆ ಟೈಮ್ ವ್ಲಾಗ್ ಮಂತ್ ಪಾಡಿಯಂಡ ಸಿಂಪದ್ದ ತೊಂದರೆ ಮನ್ಪುನು ಬಂದು ಮತ್ತೆ ಪನ್ಪುನಕ್ಕೆಲ್ಲ ಉಲ್ಲೇರು ಯಾಕೆ ಅದು ಹುಷಾರಿ ಜನ ಟೈಮ್ ಬರ್ಚಿ ನಮ್ಮ ಎತ್ತೆ ಭಂಗ ಬರ್ತೀನಲ್ಲ ನಮ್ಮ ಇಪ್ಪಡು ಬಂದು ಅಂಚ ಮಂತೀನಿ ಯಾನೆ ಅಂಚ ಬೊಕ್ಕಿತ್ತ ಇನಿ ಹೋಸ್ಟಿಂಗ್ ಉಂಡು ಹೋಸ್ಟಿಂಗ್ನ ವ್ಲಾಗ್ ಮನ್ಪುಜಿಯಾನೆ ಕೊಡಾಜಿಗೆ ಪೋಪುನ ಹೋಸ್ಟಿಂಗ್ ಏರ್ಲಿಜ್ಜಿರೊಟ್ಟಿಗೆ ಸೊ ಹೋಸ್ಟಿಂಗ್ ತೂತರದ ಬೊಕ್ಕ ನಿಕ್ಲಿಗ್ಲ ಬೋರ್ ಅವು ತೂದು ಅಂಚ ಹೋಸ್ಟಿಂಗ್ ಆಯ್ಬೊಕ್ಕ ಎಲ್ಲ ಮಾಣಿಕ್ ಪೋರುಂಡು ಕವಿತಕ್ಕನಿಲಡೆ ಪೋರುಂಡು ವೆಯ್ಟ್ ಮಂತಂದುಲ್ಲೆ ಮಸ್ತ್ ವೆಯ್ಟ್ ಮಂತಂದುಲ್ಲೆ ಮಸ್ತ್ ಸಮಯ ಬೊಕ್ಕ ಪೋಪುಡು ಮುರಾಣಿ ಪೆರ್ನೆಡ್ ಹೋಸ್ಟಿಂಗ್ ಆಯ್ಬೊಕ್ಕ ಏನಡೆ ಪೋತಿನ ಇಜ್ಜಿ ಡೌಟ್ ಅಂದು ಪೆರ್ನೆಡ್ ಹೋಸ್ಟಿಂಗ್ ಆಯ್ಬೊಕ್ಕ ಪೋದಿಜ್ಜಿ ಕವಿತಕ್ಕನಿಲಡೆ ಪೋಯಿ ಮುರಾಣಿ ಪೋಯಿತ್ತೆ ಪೋಸ್ಟ್ಪೋನ್ ಆಂಡ್ ನಾನೆಲ್ಲ ಜಾತ್ರೆ ಹಾಕ್ಲಿನ ಅಲ್ಪ ಅಂಚ ಪೋಯರುಂಡು ಬೊಕ್ಕ ಯಾನು ಸತ್ನೂಲು ರಚ್ಚುನ ಬರ್ತ್ಡೇಗೆ ದಾಲ ಗಿಫ್ಟ್ ಕೊಡ್ದು ಜಾಂಡ್ ಅಂಚ ದಾಲ ಕೊರಡು ಪಂದು ಏನದಿತ್ತೆ ಸೊ ಏನು ಡ್ರೆಸ್ ಕನಪಾದಿತ್ತೆ ತೋರಿಸ್ಪಾವೆ ನಿಕ್ಲಿಗೆ ಡ್ರೆಸ್ ಮಿಕ್ಕ ತೂರಿಪ್ಪರು ಅಲ್ಲಿ ಕಿನ್ಯಾತಾ ಸೊ ಒಂದು ಪ್ಯಾಂಟ್ ಶಾರ್ಟ್ ಲೆಕ್ಕ ಶಾರ್ಟ್ಸ್ ಒಂದು ಶಾರ್ಟ್ಸ್ ಅದಕ್ಕೆ ಬೆಲ್ಟೆಲ್ಲ ಉಂಡು ಬೆಲ್ಟ್ ಅದಕ್ಕೆ ಒಂದು ಅಂಗಿ ನಿಂಚ ಗುಬ್ಬಿ ತಿಕ್ಕಾರೆ ಬರ್ಕೊಂಡು ಒಂದು ಅಂಗಿ ಕೆಲ್ಯ ಏನಾಯ್ತು 18 ಮಂತ್ 24 ಮಂತ್ದ ನೆಟ್ ಕನಪೈಂದಿನಿ ಗೊತ್ತುಲ ಐಜಿಂಕ್ ಸೈಜ್ ಮಾತ ಇದು ಏನ ಲೆಕ್ಕಡಿ ಅಂತ ಕೊರ್ಪುನ ಡ್ರೆಸ್ ಎಂಕ್ ಇಷ್ಟ ಇತ್ತು ಮಸ್ತ್ ಕೊರಡು ಬಂದ ಪಂಡ ಕ್ಯೂಟ್ ರೋಜನಲ್ಲಿಗೆ ಬೊಕ್ಕ ಏನ ಫ್ರೆಂಡ್ ಶೈಲುಲ್ಲತ ಆಲ್ ಎಂಡ ಕನಪ ಅದಲ್ ಪಂಡ ಆಲ್ ಹೆಂಗೆ ಕಾಸು ಕೊಡ್ತಲ್ಲ ಜೀವಿತ ಇನ್ನಿಕ್ಕೆ ಇಷ್ಟ ಏನ ಕನಪ ಅಲ್ಲ ಅವು ತೂಲ ಬಂದು ಪಂದಿರ್ತಲ್ಲ ಅಂಚ ಹೆಂಗೆ ಕನಪ ಅದ ಅವು ನೆಡ್ದು ಕ್ಯೂಟ್ ಉಂಡು ಎಂಕ್ ಅವು ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಯ್ತದೆ ನೆಲ್ಲತ್ತೆ ಕೊನೊಪ್ಪೈತೆ ಕೊನೆಲಕ್ಕನೆ ಅಕ್ಕಡ ಬಂದು ಅಲ್ಲಿಗೆ ಪಾಡ್ಪಾವಡು ಲಚ್ಚುಗು ಒಂದು ತೂಲೆ ನಿಕ್ಕಲೆ ತೂಲೆ ಮಸ್ತ್ ಶೋಕುಂಡು ಒಂದು ಅಂಗಿ ಒಂದು ಕಟ್ಟರೆ ಪುಗಿಲ್ದಲ್ಪ ಫೋಟೋ ಪಾಡುತ್ತಲ್ಲ ನಿಕ್ಕಲೆ ಸೈಡ್ ಒಂದು ಕಟ್ಟರೆ ಮಿತ್ತಗೆ ಎಕ್ ಪ್ಯಾಂಟ್ ಇಂಚ ಪ್ಯಾಂಟ್ ಮಸ್ತ್ ಶೋಕುಂಡು ಎಂಕ್ ಲೈಕ್ ಕಂಡು ಮಸ್ತ್ ಅಂಚ ಒಂದು ಯಾನ್ ಸೆಲೆಕ್ಟ್ ಮಾಡ್ತೀನಿ ಬಟ್ ಇದು ಏನ ಲೆಕ್ಕಡ್ ಬಂದು ಶೈಲಿನ ಲೆಕ್ಕಡ್ ಅಂಚ ಬೊಕ್ಕೊಂದಾದ ಪಂಡ 7 ತಾರೀಕಿಗೆ ಕವಿತಕ್ಕನ ಬರ್ಡೇ ಇತ್ತೊಂದು ವ್ಲಾಗ್ ಆಡ್ತು ಈಜಿಂಡೆ ಒಂದೆಲ್ಲ ಪಡಪ್ಪ ಎಲ್ಲ ಹಾಕಿ ನಡಿಪ್ಪು ಎಲ್ಲ ತೂವ ಇರ ಲೆಕ್ಕಡ್ ಅಂಚ
ಅರೆಗೊಂಜಿ ಡ್ರೆಸ್ ತರ್ಪಾದ ಯಾನು ಎಂಡ ಜಾಸ್ತಿ ಇಜ್ಜಿ ಬಿಕಾಸ್ ಎಂಕ್ಲ ಒಂಚೂರು ಹೋಸ್ಟಿಂಗ್ ಮಾತ ಕಮ್ಮಿ ಅದು ಇಲ್ಲದ ಬಾಡಿಗೆ ಮೊಬೈಲ್ದ EMI ಅವು ಒಂದು ಬಂದು ಮತ್ತು ಕೆಲವೊಂದು ಇತ್ತುಂಡು ಅಂಚ ಅದು ಒಂಚೂರು ಕಮ್ಮಿ ಬಜೆಟ್ ತರ್ಪಾದ ಅಂಚ ಅದು ಕೊರ್ರೆ ಉಂಡು ಐ ಬೊಕ್ಕ ಈತ ಹೋಸ್ಟಿಂಗಿಗೆ ಯಾನೊಂಜಿ ಡ್ರೆಸ್ ತರ್ಪಾದ ಅಮೆಝಾನ್ ಹಿಡ್ದು ತೋಚ್ಪಾಯಿನಿಕ್ಲೆ ಎಂಕ್ ಫೋಟೋ ಪಾಡತ್ತಿಲ್ಲ ಫಸ್ಟ್ ಸೈಡ್ ಫೋಟೋ ಟಿ ಎಂಚ ಉಂಡ ಆ್ಯಕ್ಚುಲ್ ಅದ್ಲ ಅಂಚೆನೆ ಬೈದ್ನಿ ಗೈಸ್ ತೂಲೆ ಸೊ ತೂಲೆ எனக்கு ಪರ್ಪಲ್ ಕಲರ್ ಜಾಸ್ತಿ ಆಯ್ತು ಎಂತ ಡೌಟ್ ನಾನು ಬೇರೆ ಕಲರ್ ದೆಪ್ಪೋಡು ಒಂದು ಟಾಪ್ ಅಂಬ್ರೆಲಾ ಟಾಪ್ ಸೆಟ್ ಉಂಡು ನೆಕ್ ಸ್ವಲ್ಪ ಡಿಸೈನ್ ತೂಲಿ ವಿ ನೆಕ್ ತೋರದಕ್ಲಿಗೆ ಆ್ಯಕ್ಚುಲಿ ಅದು ವಿ ನೆಕ್ ಪಾಡಿಂಡ ಒಂಚೂರು ಶೋಕ್ ತೋಜುನ ಒಂಚೂರು ಸಪೂರ ತೋಜುವೇರು ಒಂದು ಪ್ಯಾಂಟ್ ಇಂಚ ಉಂಡು ಪ್ಯಾಂಟ್ ಐಕೆ ಶಾಲ್ ಇಡ್ಲ ಡಿಸೈನ್ ಉಂಡು ಕಾಟನ್ ಪ್ಯೂರ್ ಕಾಟನ್ ಒಂದು ಶಾಲ್ ನಾನು ಬೊಕ್ಕ ಪಾಡಿ ಬೊಕ್ಕ ವ್ಲಾಗ್ ಮನ್ಪೆ ಬೊಕ್ಕ ಪೋನಾಗ ಆಂಡ ಎಲ್ಲೊಂದು ಡ್ರೆಸ್ ಪಾಡಿದ್ದು ನಾವು ಎಲ್ಲ ವ್ಲಾಗ್ ಮನ್ಪೆ ನಿಕಲ್ ತೋಲೆ ಹೆಂಗೆ ಕಿಂಚಿನ ಸಾರಿ ದೆಪ್ಪೊಡು ಬಂದು ಮಸ್ತ್ ಆಸುಂಡು ಕಾಟನ್ ಈ ಟೈಪುಡು ತೂಕ ಬಟ್ ಡ್ರೆಸ್ ಸಕ್ಕತ್ತುಂಡು ಗೈಸ್ ಅಂಚ ಆವತ್ತಾ ವ್ಲಾಗ್ ಆಂಡ್ ಇಂಥ 12 ನಿಮಿಷದ ವ್ಲಾಗ್ ಆಂಡ್ ಸೊ ಇಂಥ ವ್ಲಾಗ್ ನಡಿಗೆ ಎಂಡ್ ಮಂತೊಂದುಲ್ಲೆ ಏನಾನೆಲ್ಲ ಹೊಸತನ ಚಾನಲ್ಗೆ ವಿಸಿಟ್ ಕೊಡ್ದಿತ್ತಾರಂಡ ಮದ ಪಂದೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮೇಯ್ನ್ ಅದು ಅಂಚೆನೆ ಶೇರ್ ಮನ್ಪ್ಲೆ ದಾದ ಪಂಡ ಎಂಗ್ಲಂಚಿನ ಇಲ್ಲಿಯ ಪ್ರತಿಭೆಲೇನು ನಾತು ಮೆತ್ತು ಬರನಿಕಲ್ ಎಂಗ್ಲಿಗೆ ಸಹಾಯ ಮನ್ಪ್ಲೆ ಬನ್ನೊಂದು ಇನ್ನಿತ ಈ ವ್ಲಾಗ್ ನೀನು ಎಂಡ್ ಮಂತೊಂದುಲ್ಲೆ ನಿಕ್ಲಿಗೆ ಗಾವು ಮೊಲ್ಲ ಸೇಪ್ ದಾನಿ ಇನ್ಸಾತಿಂದಿ ಪಂದಂದು ಇನ್ನು ಸೇಪ್ ತೂದು ನನ್ನ ಅದಲ್ಲ ಪನುರ್ಚಿ ಆತು ಮೆಂಟಲಿ ಮಾತ ಡಿಪ್ ಅನ್ಪುನು ತಲಕಂಪಲಕ ಆತಂಡು ಓವಿಲ್ಲ ಹೇರ್ ಕೇರ್ ಮನ್ಪೆರ್ಲತ್ತು ಕುಜಲ್ ತುಲೆ ಆತೀನಿ ಉದ್ದ ಬೈದಂಡು ಕಂಡೀಷನಿಂಗ್ ಮಾತ ಮನ್ಪೋಡು ಆ ಬೊಕ್ಕ ಅವೇ ಹೇರ್ ಕೇರ್ ಮನ್ಪೆರ್ಲತ್ತು ಸ್ಕಿನ್ ಕೇರ್ ಮನ್ಪೆರ್ಲತ್ತು ಅನ್ಸ ಆತಂಡ್ರೆ ಸ್ಟಿಕ್ಕರ್ಲ ದಿತ್ತಿಜಿ ಸರಿ ಇಂಥ ವ್ಲಾಗ್ನ ಎಂಡ್ ಮನ್ಪುಗ ದಾನ ಎಲ್ಲದೇ ವ್ಲಾಗ್ ನಮ್ಮ ತಿಕ್ಕ ಟಾಟಾ.